पोचत मला म्हणत किन्नी घेते जाती देना ಯಾವ 3 ಜನ 4 ಜನಕ್ಕೂ ಗಾನೆ ಏಟ್ ಹೋದವು ಚುಚೂರತ್ತ ಪರವಾ ಗಮ್ಮತ್ತು ಬರಲಿಕ್ಕೆ ಗೈಸ್ ಎಂಕ್ಲು ಪಾಳದ ಕಿತ್ತೆ ಪತ್ತರ ಬಿದ್ದಾಡಿ ಆಲ ಮಾಮಿಲಿ ಆಟಿದ ಮೆಸತೇನಿ ಚಪ್ಪು ಗೈಸ್ lumayan dun hanapin mami aldum പോകുന്നില്ലേറിഞ്ച നാട്ടിലെ മസല നീ മദ്ദു പൊറട്ട ചാല മാമില് പോകുന്നില്ല മാന്തിർല ഇത് മദ്ദ ಕಿತ್ತುಕೊಂಡು ಬೀರಂಚ ಇಂಕ್ಲಿನ್ ಲೇಟಾണ് ಬನ್ನಕಲ್ಲ ಪಾಲದ ಕೆತ್ತು ಪೂರ ಕೆತ್ತಿದ್ದೀರಣ ಗೈಸಿತ್ತು ಪಾಲದ ಕೆತ್ತಡಿ ಬರ್ತಾ ಮರತಡಿ ಮುಜೀರಿ ಆತು ಮುಂದೆ അതിൻ്റെ വീട്ടിൽ ఏతు మళ్ళీ జీరు మరి ఆతు నీళ్ళు కొనుక్తుంది ಅಂತ ಹೇಳಾರ ಜಾವು ಒಂದು ನೆಡೊಂದನ್ನತ್ತ మరి మిత్తపోదు మాత్రం ಅಲ್ಲಿ ಪಾಪುಡ ತಿಕ್ಕುದು ನಮಕ್ ಚೂರು ಲಕ್ಕದುಂಡು ಯಾವ ಚೂರಲ್ಲ ಅಲ್ಲ ಐತಾಂಡು ಯಾವ ಯಾವ ಬರನೆ ಅಲ್ಲಿ ಪೂಜಿ ಇವತ್ತು ನೀಲಿ ಮರ ಪಾಲೆ ಪೂರ ಸೈಡ್ ಇಡಿಕ್ಕು ಇತ್ತು ನೀಲಿ ಕೊನ ತೀರಪ್ಪ ಪೂರ ನುಂಗುದು ಸೈಡ್ ಕದ್ದು ಆ ಕಲ್ಲಡ ಅವಡೆ ಆಂಜನ ಕಡೆ ಎಂಚಂಡ ಗುದ್ದು ಕೊನೋಗ್ತೀರಿ ಯಾವ ಈತು ಏತ್ಲೆ ಇತ್ತನೆ 3 ಜನ
ನನ್ನ ಕೊಡೆ ಲವ್ಲಿ ಉಂಟು ಬಾರಿ ಬಂಗಡ ಬಿತ್ತಿನಲ್ಪ ಈತ ಮಲ್ಲ ಗುಂಡಿ ಜಾಸ್ತಿ ಏನು ಮಲ್ಪೊಂದು ಕೇಂದು ಕೊನೆಯನಿ ಕತೆ ಏನು ಮತ್ತೆ ಪಾಡ ಹಾಕಂದು ಮರದ್ದು ಮಕ್ಕಳು ಹಾಕುದು ಶಿರಡ ಪಾಲದ ಕೆತ್ತ ದಿಕ್ಕಂಡೆಗ್ಲ ಗುದ್ದರ ಆಯ್ತು ಕಲ್ಲಡು ಗುದ್ದೆ ಪುಡಿಗೆ ಓಮ ಎಡ್ಡ ಮುಂಚಿ ಬೆಳ್ಳುಳ್ಳಿ ಇದು ಗುದ್ದುಡು ಕಲ್ಲು ದಿಕ್ಕದ ರೆಡಿ ಮಲ್ತೀತಿ ಪೋಸೆಟ್ ನಿರ್ದು ಮಲ್ಲವ ನಮ್ಗೆ ಜರ ತೀಸತಿ ಕಿನ್ನೆ ಕೆತ್ತೆ ಸುಮಾರು ಜಾತಿದೆ ಏನಾಯ್ತು ಯಾವ 3 ಜನ 4 ಜನಕ್ಕೂ ಗಾನೆ ಏಟು ಹೋದವು ಚುಚೂರತ್ತ ಪರವ 90 ವರ್ಷದಲ್ಲಿ ಕೆತ್ತೆ ಕಡೆ ಭಜನೆ ಬಾಡು ಆತು ಬೆಚ್ಚ ಗುದ್ದರ ಅವಳು ಬಾಬು ಮರ್ದುಂಡು ಆಟಿದ ಬಸತ್ತೀನಿ ಬಲ ಮರ್ದುಂಡು ಬಾಬಾ ಮರ್ದುಂಡಿನಿ ಮೂಕು ಬತ್ತುಜಿ ಬರ್ಪನ ಚಿನ್ನದ ಮರ್ದತ್ತು ಪಾಲದ ಕೆತ್ತದ ಇನ್ನು ಆಟಿದ ಮಸತ್ತ ಆಗ ಮೂಕು ಬತ್ತೊಂದು ಬೋಡಿಗೆ ಹಾಕು ಚಿನ್ನದ ಮರ್ದ ಮೂಕು ಬತ್ತುಂಡತ್ತ ನಿಜ గుద్దుదంచే పేరు తెప్పుడు బుల్గలే పని బుకాడు నాన్న దిగులు అడుగుతారా వాడేవాడు ಈ ದಿಕ್ಕೆಲ್ಗೆ ಬುಲ್ಕಲ್ ಪಾಡ್ದೇರಿ ಅವು ಮರದ್ದು ಬುರ ಪೇರು ಗುದ್ದೆ ಆಯ್ದೊಕ್ಕ ಐಕೊರ ಕಲ್ಲು ಪಾಡ್ರು ಉಂಡಿಗೆ ದಿಕ್ಕೆಲ್ ಪಾಡ್ ನಾವು ಓಲ್ ಹೋತು ಗೊತ್ತು ಈ ದಿಕ್ಕೆಲ್ದು ಒಂಜಿ ಸಂಪ್ರದಾಯ ಆಡಿದ ಮಸಾನಿ ಮರ್ದು ಪಾರೋಡು ಒಂದು ದುಂಬುರು ತಕ್ಕಲ್ಲ ಕೆಲವು ಜನ ಮಲ್ತು ಪರ್ಪೇರು ಮಲ್ತು ಪರೋಡೆಗೆ ಒಂದು ಏತ ಬಗೆತ ಮರ್ದು ಬುರ ಸೇರುಂಡಿಗೆ ಬತ್ತದು ಆಟಿದ ಮಸಾನಿ ಅಂಚ ಆಟಿದ ಮಸಗೆ ಕೋರಿ ಅಂಚನೆ ಪಾಲದ ಕೆತ್ತದ ಮರ್ದು ಪರೋಡು ಬಂದ್ಪೇರು ಮತ್ತೆ ಊರು ದಂಡ ಮಲ್ತು ಬರೋಳಿ ಸಿಟ್ಟಿಟ್ಟು ಬುರ ಇತ್ನಾಗ್ಲಿ ಬಾರಿ ಬಂಗತ್ತಗ ಸಿಟ್ಟಿಟ್ಟು ಬುರ ಓಲ್ ತಿಕ್ಕೊಂಡು ಪಾಲೆದ ಮರ ಇತ್ತು ಪುರ ನಮ್ಮನ ಸಂಪ್ರದಾಯನು ಪೂರ ಮರೆತು ಬಿಡ್ಪೇರು ಕೆಲವು ಜನ ಮಲ್ಪೇರು ಕೆಲವು ಜನ ಮಲ್ಪುಜೇರು ಕೆಲವು ಜನ ಆಟಿದ ಮಸಗೆ ಪಾಲದ ಕೆತ್ತದ ಕಸಾಯಿ ಮಲ್ತು ಬರ್ಪುಜೇರು ಇತ್ತದ ಕಾಲಡು ನಮ್ಮನ ಹಿರಿಯಕ್ಳು ಇಂಚ ಮಲ್ತು ಬರ್ತೀರು ಸಂಪ್ರದಾಯ ಐನೇ ಪಾಲಿಸೋಡು ನಮ್ಮ ಐನು ಒರಿಪೋಡು ಸಂಪ್ರದಾಯನು ಆಟಿದ ಮಸದಾನಿ ಮರ್ದು ಬರ್ಪುನು ಇತ್ತೆ ಆಟಿದ ಮಸನಿ ಮರ್ದಿರ್ದು ಆಟಿದ ಮಸನಿ ಕೋರಿ ಪುರ ರಾವು ಕೊರ್ಪುನ ಪನ್ಪಿರ ಅವು ಇತ್ತ ಕೊರ್ಪುನಲ್ಲ ಕ್ರಮೀಜಿ ಕೆಲವು ಕೊಟ್ಟಿಡು ಅವು ಕೊರ್ನ ಪುರ ಮಸ್ತ್ ಎಡ್ಡೆಗೆ ನಮ್ಮ ಏಪಲ ಸಂಪ್ರದಾಯ ಬಿಟ್ರೆ ಅಲ್ಲಿ ಗೈಸ್ ಬಲ್ಗಲ್ ಪಾಡಿರಿ ಮರ್ತಿದ್ದು ಯಾರು ಕೂಡ ಏನು
ಮದ್ದು ರೆಡಿ ಅನ್ಗ ಏಸಿ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪಂಪಿ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪಲೆ ಮಾತೆಲ್ಲ ಪಾಲದ ಕೆತ್ತದ ಕಸೆ ಬರ್ಲಿ ಆಟಿ ಅಮ್ಮ ಸುದ್ದಾನಿ ಏತೋ ಬಗಿತ ಮರ್ದು ಪುರ ಬತ್ತು ನಕ್ ಸೇರುಂಡಿಗೆ ಅಂಚ ಪರ್ನ ಮಸ್ತ್ ಎಡ್ಡೆ ಪಂತ್ರಿ ಹಿರಿಯಾಕ್ಲು ನಿಕ್ಲ ಏನು ಪಾಲಿಸಲೇ ನಿಕ್ಲ ಮರ್ದು ಮಲ್ತು ಆಟಿದ ಮಸದ ಪರ್ಲೆ ಇಂಚನೆ ಕಿಲೆ ಎಂತ ಶೋಕುಂಡು ಬೆಚ್ಚೆ ನೀರುಡು ಒಂದು ಗ್ರೈಂಡ್ ಮಲ್ಪುನ ಗುದ್ದುನ ಕಡೆಪಿ ಕಲ್ಲಡು